ಹೇ ಗೈಸ್ ನಮಸ್ತೆ ಮಾತೆಂಚುಲರು ಸೌಖ್ಯತ ಸೊ ಮಾತೆರಿಗ್ಲ ಪುಲ್ಯಕಾಂಡದ ಸೊಲ್ಮೆಲು ಅಂಚೆನೆ ಈ ಮಂತ್ ಒಂಜಿ 12 ಪೋರ್ಟಲ್ ಉಂಡು ಮಸ್ತ್ ಅದ್ಭುತ ನಂಚಿನ ದಿನ ಲಾಸ್ಟ್ ಮಂತ್ ಯಾನ್ 11 ಪೋರ್ಟಲ್ ಲ ಪಂದಿತ್ತೇನು ಮಸ್ತ್ ಜನಕ್ ಐಟ್ ಹೆಲ್ಪ್ ಆತನಂದಲ ಪಂತಿರು ಐಟ್ ಏತೋ ಜನಕ್ ಎಡ್ಡೆ ರಿಸಲ್ಟ್ ಬೈದಿನಲ್ಲ ಪಂತಿರು ಒಂಜಿ ಆಲ್ರೆಡಿ ಎನ್ನೊಂಜಿ ವ್ಯೂವರ್ ಅರ್ನಲ್ ಒಂಜಿ ಎಡ್ಡೆ ಒಂಜಿ ಅದ್ಭುತ ರಿಸಲ್ಟ್ ಯಾನ್ ಪಾಡ್ದಿತ್ತೇನು ಅರ್ನ ಒಂಜಿ ದುಬೈಡ್ ಒಂಜಿ ಒಂದಿತ್ತಿನ್ಗೆ ಜಾಬ್ ಒಂಜಿ ಟೆಸ್ಟ್ ಕೊರ್ದಿತ್ತಿರ್ಗೆ ಐಟ್ ಪಾಸ್ ಆಯ್ರಿಗೆ ರಿಸಲ್ಟ್ ಬರ್ತನಂದು ಈವನ್ ಎನ್ನಲ್ ಒಂಜಿ ಅದ್ಭುತ ಐನಂಚಿನ ರಿಸಲ್ಟ್ ನಿಕ್ಲಿಗೆ ಆಲ್ರೆಡಿ ಪಂತೆ ದಾದ ಪಂಡದು 11 ಪೋರ್ಟಲ್ ಮಂತದಾಯ್ ಬಕ್ಕ ಎನ್ನ ಒಂಜಿ ಮೇನ್ ಡ್ರೀಮ್ ಇತ್ತಿನ ಪಂಡ ಒಂಜಿ ಡ್ರೀಮ್ ಕಾರ್ ಓಕೆ ಆ ಒಂಜಿ ಕಾರ್ ನ ಪರ್ಚೇಸ್ ಮಾಡ್ತೆ ಏತ್ ದಿನ ಬಕ್ಕ ಇಂಕ್ ರಿಸಲ್ಟ್ ಬರ್ತನ್ ಪಂಡ ಎಕ್ಸಾಕ್ಟ್ 14 ಡೇಸ್ ಬಕ್ಕ ಇಂಕ್ ರಿಸಲ್ಟ್ ಬೈದನು ಓವೇನ್ ಮಂತದು 11 ಪೋರ್ಟಲ್ ಮಂತದು ಓಕೆ ನಿಕ್ಲಿಗೆ ನಾನು ಪ್ರತ್ಯಕ್ಷ ಸಾಕ್ಷಿ ಉದಾಹರಣೆ ಉಲ್ಲೆ ಓಕೆ ಸೊ ಅಂಚೆನೆ ಈ ಸಲ ಒಂಜಿ 12 ಪೋರ್ಟಲ್ ಬೈದನ ಮಸ್ತ್ ಅದ್ಭುತ ಐನಂಚಿನ ಒಂಜಿ ಕೆಲಸ ಮಂತ್ ಕೊರ್ಪುಂಡು ಆ ದಿನ ದಾಯಗ ಶ್ರೇಷ್ಠ ಅಂದ್ ಪಂಡ ಆ ದಿನ ವಿಶ್ವದ ಆ ಒಂಜಿ ಕಾಸ್ಮಿಕ್ ಕಂಪನ ಅಂದ್ ಪನ್ಪೇರು ಅವು ಒಂಜಿ ವೈಬ್ರೇಷನ್ ಹೈ ಉಪ್ಪುಂಡು ಬಕ್ಕ 12 ಪಂಡ ಸ್ಪಿರಿಚುವಲ್ ಗ್ರೋತ್ ಆಧ್ಯಾತ್ಮಿಕ ಬೆಳವಣಿಗೆ ಆಪುಂಡು ಅಂಚೆನೆ ನ್ಯೂ ಬಿಗಿನಿಂಗ್ ಓಕೆ ಸೊ ಆನಿದ ದಿನ ನಿಕುಲು ದಾದ ವಿಶ್ ಮ್ಯಾನಿಫೆಸ್ಟ್ ಮಂತ್ನಲ್ಲ ಅವು ಒಂಜಿ ಕಂಪ್ಲೀಟ್ ಆದ್ ಫುಲ್ಫಿಲ್ ಆಪುಂಡು ಮೇನ್ ನೆಟ್ ಬೋಡಿತಿನಿ ದಾದ ಅಂದ್ ಪನಗ ನಿಕುಲು ಮೆಡಿಟೇಷನ್ ಗು ಕುಲ್ಲೋದು ಇಂಟೆನ್ಷನ್ ಸೆಟ್ ಮಾಡ್ಕೊಡು ಫಾರ್ ಎಕ್ಸಾಂಪಲ್ ಇತ್ತೆ ನಿಕ್ಲಿಗೆ ಇಲ್ಲು ಬೋಡಿತಿನಾಡ ಇಲ್ಲಗ ದಾದ ಪ್ರಿಪರೇಷನ್ ಆವಡು ಆ ಒಂಜಿ ಇಂಟೆನ್ಷನ್ ಸೆಟ್ ಮಾಡ್ಕೊಡು ಇಂಟೆನ್ಷನ್ ಸೆಟ್ ಮಂತದಾಯ್ ಬಕ್ಕ ಅವೇನು ಯೂಶುವಲೈಸ್ ಮಾಡ್ಕೊಡು ಯೂಶುವಲೈಸ್ ಎಂಚ ಪಂಡ ನಿಕ್ಲೆ ವಾ ಟೈಪ್ ದ ಇಲ್ಲು ತೋನಲ್ಲಾರ ನಿಕ್ಲೆಗ್ ಆಲ್ರೆಡಿ ಆ ಒಂಜಿ ಇಲ್ಲು ತಿಕ್ಕಿಲಕ ಒಂಜಿ ಮಾತೊಂಜಿ ಗೆಸ್ಟ್ ನಕ್ಲು ಬರ್ಪುಲಕ ಬಕ್ಕೊಂಜಿ ಇಲ್ಲದ ಗಣವ ಮಾಪುಲಕ ವಾ ಟೈಪ್ ದ ಇಲ್ಲು 1 ಬೆಡ್ರೂಮ್ 2 ಬೆಡ್ರೂಮ್ ಇಂಚ ಯೂಶುವಲೈಸ್ ಮಾಡ್ಕೊಡು ನಿಕ್ಲು ಪಾಸಿಟಿವ್ ಆದ ಯೂಶುವಲೈಸ್ ಮನ್ಪುನಗ ನಿಕ್ಲೆಗ್ ಯೂನಿವರ್ಸ್ ನಿಕ್ಲ ಪರವಾದ ವರ್ಕ್ ಮಂತಂದು ಪೋಪುನು ರಿಯಲ್ ಲೈಫ್ ಒಂಥರ ಮಿರಾಕಲ್ ಟೈಪ್ ವರ್ಕ್ ಮಂತಂದು ಪೋಪುನು ಒಂದಕ್ಕೆ ಮ್ಯಾನಿಫೆಸ್ಟೇಷನ್ ಅಂದ್ ಪನ್ಪೇರು ಮೆಡಿಟೇಷನ್ ಕೊಲ್ಲೋಡು ಇಂಟೆನ್ಷನ್ ಸೆಟ್ ಮಾಡ್ಕೊಡು ಐದಕ್ಕ ಯೂಶುವಲೈಸ್ ಮಂತದ ಆ ಒಂಜಿ ವಿಷಯ ನಿಕ್ಲೆಗ್ ಆಲ್ರೆಡಿ ರಿಸೀವ್ ಆಯ್ಲಕ ಏನ್ ನೋಡು ಓಕೆ ಪ್ರೆಸೆಂಟ್ ಟೆನ್ಸ್ ಆಲ್ರೆಡಿ ನಿಕ್ಲೆಗ್ ತಿಕ್ಕಿಲಕ ನೆಕ್ಸ್ಟ್ ನಿಕ್ಲೆಗ್ ತಿಕ್ಕದಾಯ್ಬಕ್ಕ ಗ್ರಾಟಿಟ್ಯೂಡ್ ಮಾಡ್ಕೊಡು ಧನ್ಯವಾದ ಮಾಡ್ಕೊಡು ದಯಪಂಡ ಎಲ್ಲೆಲ್ಲಿ ವಿಷಯ ಒಂಜಿ ಆ ಒಂದಿನ ವಿಷಯ ನಿಕ್ಲೆಗ್ ತಿಕ್ಕನಗ ಖಂಡಿತವಾಗ್ಲ ಒಂಜಿ ಯೂನಿವರ್ಸ್ ಬ್ರಹ್ಮಾಂಡ ಒಂಜಿ ಥ್ಯಾಂಕ್ಸ್ ಮನೋಡು ಐಡ್ದಕ ನಿಕ್ಲ ಪ್ರತಿ ಒಂಜಿ ವಿಶ್ ಲ ಫುಲ್ಫಿಲ್ ಅವನು ಕೊಪ್ಪುಂಡು ಎತೋ ಜನ ಎಂಕುಲು ಮ್ಯಾನಿಫೆಸ್ಟ್ ಮನ್ಪೋ ಮೇಡಮ್ ಎಂಕ್ಲೆ ರಿಸಲ್ಟ್ ಬರ್ಪುಜಿ ಇಂದ್ ಪನ್ಪೇರು ದಯಗ ಪಂಡ ಫಸ್ಟ್ ನಿಕ್ಲು ಮೆಡಿಟೇಷನ್ ಕುಲ್ಲೋಡು ಇಂಟೆನ್ಷನ್ ಸೆಟ್ ಮನ್ಪೆರಪ್ಪುಂಡು ಐಡ್ದಕ ವಾ ವಿಷಯಗೂ ಕುಲ್ದಾರ ಆ ಒಂಜಿ ವಿಷಯ ಯೂಶುವಲೈಸ್ ಮನ್ಪೆರಪ್ಪುಂಡು ಓಕೆ ಸೊ ಲಾಸ್ಟ್ ಟೈಮ್ 11 ಪೋರ್ಟಲ್ ಎತೋ ಜನಕ ರಿಸಲ್ಟ್ ಬೈದಿನ ಅವೇ ಟೈಪ್ ನಮ್ಮ ಈ ಮಂತ್ ವರ್ಷದ ಕೊನೆಯ ತಿಂಗಳ ಪದ್ರಾಡನೇ ತಿಂಗಳ ಪದ್ರಾಡ ಪಣ್ಣ ಸ್ಪಿರಿಚುವಲ್ ಗ್ರೋತ್ ಪಣ್ಣದಲ್ಲ ಅರ್ಥ ಓಕೆ ಸೊ ಆನಿದ ದಿನ ಮನ್ಪುಡ ಆಯ್ನ ವಿಷಯದಾದಂದ್ ಪನ್ನಗ 16 ತಾರೀಕು ಎಲ್ಲ ಶುಕ್ರವಾರ ಬರೋದುಂಡು ಸೊ ಒಂಜಿ ವೈಟ್ ಪ್ಲೇನ್ ಪೇಪರ್ ದೆತ್ತೊಲ್ನೆ ಮಿತ್ತಡ್ ತುಲೆ 12 ಇಂಚ ಬರೆಲೆ ನಿಕ್ಲ ಸೈಡ್ ನಿಕ್ಲ ಪುದರ್ ಡೇಟ್ ಆಫ್ ಬರ್ತ್ ಬಕ ಒಂಜಿ ವಿಷಯ ಯಾನ್ ಸಜೆಸ್ಟ್ ಮನ್ಪುನು ಒಂಜಿ ವಿಷಯ ಮಸ್ತ್ ಜನ ಒಂಜೊಂಜಿ ಟೈಪ್ ಪನ್ಪೇರು ಅಂಡ ಯಾನ್ ನಿಕ್ಲೆ ಸಜೆಸ್ಟ್ ಮನ್ಪುನ್ ಪಣ್ಣಗ ಒಂಜಿ ವಿಷಯ ನಿಕ್ಲೆ ದಾದಾಂಡಲ ಒಂಜಿ ಆಪುನ ವಿಷಯ ಉಂಡತ ಅವು ಮಸ್ತ್ ಸ್ಟ್ರಕ್ ಬ್ಲಾಕೇಜಸ್ ಬರೋದುಂಡು ಐತೆ ಎತೋ ಜನಕ್ ಜಾಬ್ ಪಾಪ ಪೋಪೇರು ಇಂಟರ್ವ್ಯೂ ಪೋಪೇರು ಆಪುಜಿ ಪಿರ ಬರ್ಪೇರು ಎತೋ ಜನ ಅಬ್ರಾಡ್ ಪೋಪೇರು ಒಂಜಿ ಟೆಸ್ಟ್ ಉಪ್ಪುನು ಐಟ್ ಪಾಸ್ ಆಪುಜಿ ಇಂಚ ಪುರ ಉಪ್ಪುನು ಓಕೆ ಸೊ ಅಂಚ ಒಂಜಿ ವಿಷಯ ನಿಕ್ಲೆಗ್ ಅವು ಒಂಜಿ ಮಸ್ತ್ ಸ್ಟ್ರಕ್ ಆದಿತ್ತಿನ ಆ ಒಂಜಿ ವಿಷಯನ ನಿಕ್ಲು 16 ಸಲ ಬರೇಲಿ ಓಕೆ ಒಂದು ಏತ್ ಟೈಮ್ ಬಂದಾಗ ಎಕ್ಸಾಕ್ಟ್ 12 ಕಾಂಡೆಲ್ಲ 12 ಆದ ಟೈಮಿಂಗ್ ಓಪನ್ ಆದುಪ್ಪುಂಡು ಅಂಚೆನೆ ರಾತ್ರಿ ಎಲ್ಲ 12 ಪೋರ್ಟಲ್ ಓಪನ್ ಆದುಪ್ಪುಂಡು ಕಾಂಡದ ಒಂಜಿ ಮೆಥಡ್ ಪನ್ಪೆ ಬಕ್ಕ ರಾತ್ರಿಗೆ ದಾದ ಮನ್ಪುಡದಲ್ಲ ಪನ್ಪೆ ಈತ ನಿಕುಲು ನನಗೆ ನನ್ನ ಕನಸಿನ ಜಾಬ್ ಉದ್ಯೋಗ ನನಗೆ ದೊರಕಿದೆ ನನ್ನ ಕನಸಿನ ಉದ್ಯೋಗ ದೊರಕಿದೆ ಅವೇನು ಸೇಮ್ ಒಂಜಿ ಸೆಂಟೆನ್ಸ್ 12 ಟೈಮ್ಸ್ ಬರಲಿ ಓಕೆ ಐತ ತಿರ್ತಡು ಒಂದು 1176 ಪನ್ನ ವಿಶ್ ಫುಲ್ಫಿಲ್ಮೆಂಟ್ ನಂಬರ್ ಓಕೆ ತಿರ್ತಡು 1176 ಪಾಡ್ಲೆ ಐತ ತಿರ್ತಡು ನಿಕ್ಲ ಸೈನ್ ಪಾಡ್ಲೆ ಐಡ್ದ ಕುಂದಿನ 4 ಫೋಲ್ಡ್ ಮಂತದ್ದು ನಿಕ್ಲ ಹೂಕುಂಡದ ಉಲ್ಲ ಇಡ್ಲ ಹಾಪುನ ಮಣ್ಣು ಪುನ ತೈಟ್ ಫೋಲ್ಡ್ ಮಂತದ್ದು ಪಾಡ್ಲೆ ಅತ್ತ ನನ್ನ ನಿಕ್ಲ ಇಂಡಿಪೆಂಡೆಂಟ್ ಇಲ್ಲಿ ನನ್ನ ಪಿದ ಜಾಲ್ ಪುರಪುನ ತಲ್ಪಲ ಹೊಂಡ ಮಂತದ ಐತೊಲೆ ಪಾಡ್ದು ಬುಡಲಿ ಮಂತದ್ದು ಮಣ್ಣಿಡು ಕೋಂತದ್ದು ಬುಡಲಿ ಐಡ್ದಕ್ಕ ಲೆಟ್ ಇಟ್ ಗೋ ಐತ ಬಗ್ಗೆ ಆಲೋಚನೆ ಮನ್ಪರಲ್ಲಿ ಒಂದು ಮಂತ್ ಕೊಪ್ಪುನದಾದನ ಅಂಚೆ ಇಂಚ ಪಣ್ಣದು ಲೆಟ್ ಇಟ್ ಗೋ ಓಕೆ ಅವು ವಿಶ್ವಗ ತಲುಪುನು ನಿಕ್ಲದ ಆದ ಮ್ಯಾನಿಫೆಸ್ಟ್ ಮಲ್ದಾರು ಅವೇನು ಪ್ರೆಸೆಂಟೆನ್ಸ್ ಮಂತ್ ಬರೀತಾರು ಐಡ್ದಕ್ಕ ಆ ಒಂಜಿ ವಿಷಯ ನಿಕ್ಲ ಮಿರಾಕಲ್ ಟೈಪ್ ವರ್ಕ್ ಆಪುನು ಐಡ್ದಕ್ಕ ಯೂನಿವರ್ಸಿಗೆ ಬುಡ್ದು ಬಿಡೋಡು ಐತ ಬೇಲೆ ಮಿರಾಕಲ್ ಟೈಪ್ ವರ್ಕ್ ಮಂತಂದು ಬೋಪುನು ಕೆಲದಕ್ಲಿಗೆ 1 ವೀಕ್ ರಿಸಲ್ಟ್ ಬರು ಕೆಲದಕ್ಲಿ 2 ವೀಕ್ಸ್ ರಿಸಲ್ಟ್ ಬರು ಇನ್ನು ನಿಕ್ಲ
ಸಬ್ ಕಾನ್ಶಿಯಸ್ ಮೈಂಡ್ ನಿಕ್ಲು ಆ ಟೈಪ್ ಅಲ್ಪ ಕೊಡ್ತಾರ ಆಲೋಚನೆ ಕೊಡ್ತಾರ ಐತ ಮಿತ್ ಡಿಪೆಂಡ್ ಆದ್ ಕೆಲದಕ್ಲೆ ವಿದಿನ್ 24 hours ಇಡ್ಲ ಮಿರಾಕಲ್ ಟೈಪ್ ವರ್ಕ್ ಆಪುಂಡು. ಓಕೆ ಐಡ್ದಕ ಒಂದು ಆಂಡಕ ಕೋಂತದ್ ಬತ್ತಾರ. ಐಡ್ದಕ ನೆಕ್ಸ್ಟ್ ನೈಟ್ ಅನಗ ಎಕ್ಸಾಕ್ಟ್ 12 times ಒಂಜಿ ಕ್ಯಾಂಡಲ್ ಪೊತ್ತಾಲೆ ಇತ್ತೆ ಜಾಬ್ ರಿಲೇಟೆಡ್ ಪೂರ ಆಂಡ ರೆಡ್ ಕ್ಯಾಂಡಲ್ ಪೊತ್ತಾಲೆ ಜಾಬ್ ಅತನ ಪ್ರೀತಿ ಕಣ್ಣನೆ ಬಿಡಿದಿಗೆ ಕಿಟಿಪಿಟಿ ಪೂರ ಆ ಒಂದು ಡಿವೋರ್ಸ್ ಮುಟ್ಟ ಒಪ್ಪುನು ಅಕ್ಕಲು ರೆಡ್ ಕಲರ್ ಕ್ಯಾಂಡಲ್ ಪೊತ್ತಾಲೆ ಕ್ಯಾಂಡಲ್ ಪೊತ್ತದ ಬೇಲಿಫ್ ದೆತೊನ್ನೆ ಅವು ಒಂಜಿ ಸೈಡ್ ಕಟ್ಟಾದು ಪೆರಬಲ್ಲಿ ಫೋಲ್ಡ್ ಆದು ಪೆರಬಲ್ಲಿ ಕ್ಲೀನ್ ಉಪ್ಪುಡು ಡ್ರೈ ಕೆಲದಕ್ಕಲ ಒಂದು ಪಜ್ಜಿ ಬೇಲಿಫ್ ಆವ ಅಂದ್ಕೇನು ಹೆಚ್ಚಿನಕ್ಲು ಸೊ ಡ್ರೈ ಉಪ್ಪುಡು ಮಾಲ್ಡ್ ಪ್ರತಿಕ್ಕು ನಾವು ಕಟ್ಟನೆ ಒಂಜಿ ಸೈಡ್ ಫೋಲ್ಡ್ ಆದು ಪೆರಲಿ. ಸೊ ರೆಡ್ ಕಲರ್ಡ್ ನನ್ನ ಗಂಡ ಈಗ ನನ್ನ ಜೊತೆ ಒಳ್ಳೆ ರೀತಿಯಲ್ಲಿ ಸಂಸಾರ ಮಾಡುತ್ತಿದ್ದಾರೆ. ಕನ್ನಡ ಇಂಗ್ಲಿಷ್ ಡಾಣ ಇಂಗ್ಲಿಷ್ ನನಗೆ ನನ್ನ ಕನಸಿನ ಉದ್ಯೋಗ ದೊರಕಿದೆ ಅವೆಲ್ಲ ಪಾಡಲಿ ಪಾಡ್ದ ಐಡ್ದಕ ಆ ಒಂಜಿ ಕ್ಯಾಂಡಲ್ ಪೊತ್ತದು ಪುರತ ರೆಡ್ ಕಲರ್ ಕ್ಯಾಂಡಲ್ ಪೊತ್ತದು ಪುರತ ಅಲ್ಪ ಇಂಚ ಪತ್ತದು ಆಲ್ರೆಡಿ ನಿಕ್ಲೆಗ್ ಆಯ್ಲಕ ರಿಸೀವ್ ಆಯ್ಲಕ ಫೇಸ್ ಒಂಜಿ ಸ್ಮೈಲ್ ಪಡ್ ಬರ್ನ್ ಮನ್ಪುಲೆ ಐಡ್ದಕ ಲೆಟ್ ಇಟ್ ಗೋ ನಿಕ್ಲೆಗ್ ಏತ್ ವಿಷಯ ಅವೇನೊಂಜಿ ಒಂದು ರೆಡ್ ಕಲರ್ ದ ಕ್ಯಾಂಡಲ್ ಪೊತ್ತವಲಿ. ಐಡ್ದಕ ಹೆಚ್ಚಿನಕ್ಲಿಗೆ ಬ್ಯಾಡ್ ಅಡಿಕ್ಷನ್ ಉಪ್ಪುನು ಆಲ್ಕೋಹಾಲ್ ದ ಎತೋ ಜನಕ ಬುಡ್ರೆ ಮನಸ್ಸು ಪುನ ಆಂಡ ಬುಡ್ರೆ ಆ ಒಂದು ಪುಜಿ ಕೆಲದಕ್ಲಿಗೆ ಚೈನ್ ಸ್ಮೋಕರ್ ಉಪ್ಪೇರಿ ಮಸ್ತ್ ಸ್ಮೋಕ್ ಮಂತೊಂದುಪ್ಪೇರಿ ಈ ಒಂಜಿ ಬ್ಯಾಡ್ ಅಡಿಕ್ಷನ್ ಬುಡ್ರೆ ಆ ಒಂದು ಪುಜಿ ಕೆಲದಕ್ಲಿಗೆ ಒಂಜಿ ಪೊಣ್ಣುಲ ವಿಷಯ ತಿಕ್ಕುದುಪ್ಪೇರಿ ಅಕ್ಲಿಗೆ ಆ ಒಂಜಿ ವಿಷಯ ಪಿದೇ ಪೋಯರ ಆ ಪುಜಿ ಅಡಿಕ್ಷನ್ ಬ್ಯಾಡ್ ಅಡಿಕ್ಷನ್ ದಾದ ಉಂಡು ಅಕಲು ಬ್ಲಾಕ್ ಕಲರ್ ದ ಕ್ಯಾಂಡಲ್ ಪೊತ್ತಲೆ ಬ್ಲಾಕ್ ಕಲರ್ ದ ಕ್ಯಾಂಡಲ್ ಪೊತ್ತದ ಆ ಒಂಜಿ ಬೇಲೀಫ್ ದೆತ್ತೊಂದು ಬ್ಲಾಕ್ ಸ್ಕೆಚ್ ಪೆನ್ ನಿಕ್ಲಂದ ಆದ ವಿಷಯ ಉಂಡು ಆಲ್ಕೋಹಾಲ್ ಅಂದೆ ಬ್ಲಾಕ್ ಇಂಕ್ ಪೆನ್ ಬರೆಯಲೆ ಐದಕ್ಕ ಬರ್ನ್ ಮನ್ಪುಲೆ ಸ್ಮೋಕ್ ಅಂಡ ಸ್ಮೋಕ್ ದ ಅಲ್ಪ ಬ್ಲಾಕ್ ಇಂಕ್ ಬರೆಯಲೆ ಐದಕ್ಕ ಅವೇನ್ ಬರ್ನ್ ಮನ್ಪುಲೆ ಐದಕ್ಕ ಲೆಟ್ ಇಟ್ ಗೋ. ಓಕೆ ಐದಕ್ಕ ಐತೆ ಕಾಸದ ರಿಲೇಟೆಡ್ ಆಂಡ ಪ್ರಾಸ್ಪೆರಿಟಿ ಅಬಂಡೆನ್ಸ್ ದ ರಿಲೇಟೆಡ್ ಆಂಡ ಗ್ರೀನ್ ಕ್ಯಾಂಡಲ್ ಪೊತ್ತಾಲೆ ಗ್ರೀನ್ ಕ್ಯಾಂಡಲ್ ಪೊತ್ತದು ಐದಕ್ಕ ಐಟ್ ಗ್ರೀನ್ ಸ್ಕೆಚ್ ಪೆನ್ ಬರೆಯಲೆ ಮಿತ್ ಬ್ಯಾಕ್ ಸೈಡ್ 888 ಬರೆಯಲೆ 888 ಪಂಡ ಅಬಂಡೆನ್ಸ್ ನಂಬರ್. ಓಕೆ ಐದಕ್ಕ ಐ ರಿಸೀವ್ಡ್ 1 lakh ಮನಿ ಐ ರಿಸೀವ್ಡ್ 2 lakh ಮನಿ ಅತ್ತು ನಾನು ಸಂಪೂರ್ಣವಾಗಿ ಸಾಲದಿಂದ ಮುಕ್ತಳಾಗಿದ್ದೇನೆ ಅಥವಾ ಮುಕ್ತನಾಗಿದ್ದೇನೆ ಅಂಚೆ ಪ್ರಕಾಶದ ರಿಲೇಟೆಡ್ ಅನ್ನ ಐಟ್ ಗ್ರೀನ್ ಸ್ಕೆಚ್ ಪೆನ್ ಬರೆದು ಐದಕ್ಕ ಆ ಒಂಜಿ ಕ್ಯಾಂಡಲ್ ಪೊತ್ತದು ಬುಡ್ಲಿ. ಓಕೆ ಉಂದೆನು ನೈಟ್ 12 ಎಕ್ಸಾಕ್ಟ್ 12 ಟೈಮಿಂಗ್ ಬರಿಪಿನ ಎಲ್ರಾಮ್ ಸೆಟ್ ಮನ್ಪುಲೆ ಕಾಂಡದ ಎಲ್ರಾಮ್ ಸೆಟ್ ಮನ್ಪುಲೆ 12 AM ಎಕ್ಸಾಕ್ಟ್ 12 ಆನಗನೆ ಎಕ್ಸಾಕ್ಟ್ ಐಡ್ ದುಂಬೆ ಒಂಜಿ ಮೆಡಿಟೇಷನ್ ಕೊಲ್ಲಲೆ ಇಂಟೆನ್ಷನ್ ಸೆಟ್ ಮನ್ಪುಲೆ ಯೂಶಲೈಸ್ ಮನ್ಪುಲೆ ಐಡ್ದಕ ಅಫರ್ಮೇಶನ್ ಬರೆಯರೆ ಕೊಲ್ಲಲೆ ಪಟ್ಟ ಅಂದ ಐಡ್ದಕ 4 ಫೋಲ್ಡ್ ಮಂತದು ಮಣ್ಣಡು ಕೊಂತದ್ ಬಿಡ್ಲೆ ರಾತ್ರಿಗೆ ಎಕ್ಸಾಕ್ಟ್ 12 ಅನ್ನಗ ಕುಡ ರಾತ್ರಿಗೆ ಕ್ಯಾಂಡಲ್ ಪೊತ್ತಲೆ ನಿಕ್ಲಿ ಆ ವಿಷಯದ ಮೂಜಿ ಕಲರ್ ಪಂತೆ ಆ ಕ್ಯಾಂಡಲ್ ಪೊತ್ತದ ಐಡ್ದಕ ಮೆಡಿಟೇಷನ್ ಕೊಲ್ಲಲೆ ಯೂಶಲೈಸ್ ಮನ್ಪುಲೆ ಐಡ್ದಕ ಬೇಲಿಫ್ ದ ಒಂಜಿ ಬರ್ನ್ ಮಂತ್ ಬಿಡ್ಲೆ ಖಂಡಿತವಾಗ್ಲ ರಿಸಲ್ಟ್ ಅದ್ಭುತವಾದಪ್ಪುಂಡು ನಿಕ್ಲಿಗೆ ಪ್ರತ್ಯಕ್ಷ ಉದಾಹರಣೆ ಯಾನೇ ಉಲ್ಲೆ ಎನ್ನ ಲಾಸ್ಟ್ ಮಂತ್ ಯಾನ್ ದಾದದೆ ತೊಂಡೆ ಪಣದ ನಿಕ್ಲೆ ಮಾತೆರೆಗ್ಲ ಗೊತ್ತುಂಡು. ಸೊ ಮಸ್ತ್ ಜನಕ್ಕೆ ಮಸ್ತ್ ವಿಷಯ ಫುಲ್ಫಿಲ್ ಆತನೊಂದು ಪಣಂದುಲ್ಲೇರು. ಸೊ ನಿಕ್ಲೆಗ್ಲ ಮಾತೆರೆಗ್ಲ ಎಡ್ಡೆವಾಡ್ ಪಣದ ಎನ್ನಲ್ಲ ಒಂಜಿ ಆಸೆ ಮಾತೆಲ್ಲ ಮನ್ಪುಲೆ ಐದಕ್ಕೆ ಕೊಂಚ ಖಂಡಿತವಾದ ಫೀಡ್ಬ್ಯಾಕ್ ಶೇರ್ ಮನ್ಪರೆ ಮರಪುಚ್ಚಿ. ಓಕೆ ಅಂಚನೆ ಎರೆಗ್ಲ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೋಡ್ ಬೋಡಿತ್ತು ನಾನ ಎಂಕ್ DM ಮನ್ಪುಲೆ ಒಂದು ಮಾತ್ರ ಚಾರ್ಜಸ್ ಉಪ್ಪುನು ಒಂದು ದಾಲ ಫ್ರೀ ಆದ ಪೂಜೆ. ಓಕೆ ಸೊ ಮಾತೆರೆಗ್ಲ ಎಡ್ಡೆವಾಡು ಸೆಲ್ ಮೇಲು